ಚಪ್ಪಲ್ ದೆತ್ತೊಂದುಚ್ಚಿ ನಾನಲ್ಲ ಐಗೋಸ್ಕರ ಫುಟ್ವೇರ್ ಚಪ್ಪಲ್ ಪಂಡ ಫುಟ್ವೇರ್ ದೆತ್ತೊನರೆ ಉಂಡು ಫಂಕ್ಷನ್ ಪಾಡ್ರೆ ಬೊಕ್ಕ ಏನ ಐಲೈನರ್ ಆಲ್ಮೋಸ್ಟ್ ಫಿನಿಶ್ ಆತನು ಚೂರೇ ಉಪ್ಪುನು ಅಕುಲು ಬತ್ತಿತ್ತೇರು ಗ್ರೂಪ್ ಡಿಸ್ಕಷನ್ ಅಂದೇನಲೆ ಅವ ಆಯ್ ಬೊಕ್ಕ ವಿಷ್ಣು ಉಂದೆತ್ತ ಕಲರ್ ತುಲೆಗೆ ಕೊಂಚ ಕತ್ತಲೆ ಕೊನತ್ತದು ಉಂತಾಂಡಲ ಇಂದಿನ ಒಂದು ಕಲರ್ ತೋಜುಂಡು ನಮಕ್ ತನೇಶ್ ಉಳ್ಳೆ ಅವಳು ಫೈಂಡ್ ಯಾನ್ ಕಪ್ಪಿತ್ತುದುಂಡ ರಾತ್ರಿ ನಾನು ಕೊನತ್ತಲು ಒಂದು ಬ್ಲೂ ಆತ ಅಪ್ಪಗ ಒಂದು ಭೂತ ಬಾಲ್ಪು ಓ ತೆಲ್ಕೆ ಬತ್ತುಚಿ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಸಂಡೇ ಇನಿ ಕಾಂಡೆ 8:30ಗೆ ಯಾಂತುಲೆ ಇಡ್ಲಿಲ ಚಟ್ನಿಲ ಪತ್ತೊಂದು ಕುಲ್ದೆ ಇತ್ತೆ ಇಡ್ಲಿ ತಿನ್ನೋಡು ಬೊಕ್ಕ ಕಾಫಿ ಉಂಡು ಕಾಫಿ ಪರೋಡು ಜಾಲದ ಮಾತ ಬೇಲೆ ಆದಿ ಇತ್ತೆ ತಿಂಡಿ ತಿನ್ನರೆಗೊಂದು ಬೈದೆ ಸತ್ಯ ಪಂಪೆ ನಮ್ಮ ಊರ್ದಕಲೆ ಗೊತ್ತು ನಾಂಡಲ ಪನೋದಿಲ್ಲ ಏತು ಶೆಕೆ ಉಂಡು ಪಂಡ ಸೈಜ್ ಉನ್ನರೇನೆ ಅಪ್ಪುಜಿ ಕೆಲವರ ಸತ್ಯ ಪಂಪೆ ಬುಲ್ಪರೆ ಬರ್ಪುನೆಕೋ ದಾಯಗಪ್ಪ ಈ ಶೆಕೆ ಉಂಡು ಒಂದು ಕಷ್ಟ ಪೂರ ಆಯ್ ಬೊಕ್ಕ ಸುಖ ಬರ್ಪುನಲೆಕ ಶೆಕೆ ಪೂರ ಸೈಜ್ ಒಂದು ನಮ್ಮ ಸರ್ವೈವ್ ಅದು ಬದುಕಿ ಬೊಕ್ಕ ನೆಕ್ಸ್ಟ್ ಬರ್ಸ ಬರ್ಪುನತೆ ಆ ಬರ್ಸಗೋಸ್ಕರ ಅಂತ ಪ್ರತಿ ವರ್ಷ ಎಲ್ಲ ಕಾಪೆ ಬೆಗ್ಗರೊಂದೇ ಉಪ್ಪುಂಡು ಬೇತೆ ಹೂವಂಡಲ ಬೇತೆ ಪಿದಾಯ ಉರುಡಿತ್ತಿನ ಅಥವಾ ಬೇತೆ ಸೆಟ್ಟಿಟ್ಟಿತ್ತಿನ ಫಸ್ಟ್ ನಮ್ಮ ಊರ್ದ ಕುಲ್ಕೇನು ನಮ್ಮ ಊರ್ದ ಶೆಕೆ ಇಂಚ ಉಂಡು ಅಂದು ಅಪ್ಪಾಗ ನಮ್ಮ ಎಕ್ಸ್ಪ್ಲೇನ್ ಮಾಡ್ಬೋದು ಶೆಕೆ ಉಂಡು ಒಂದು ಗೊತ್ತಿತ್ತಿಡಲ್ಲ ಒಂಜುಕೇನು ವೇರಿ ಈ ಸಲ ಮಿನಿ ಕಡಿಮೆ ಉಂಡ ಪನ್ಪುನ ಆ ಸೈಡ್ ಸೊ ಅಂಚ ಬೇತೆ ಉರುಡಿತ್ತಿನ ಕಲೆಗೆ ಶೆಕೆ ಜೋರುಂಡು ಕಂಡಪಟ್ಟೆ ಶೆಕೆ ಉಂಟು ಎಂಜಾಯ್ ಮಲ್ತೊಂದಿಲ್ಲ ಈ ಶೆಕೆನ ಓಕೆ ಐತೆ ಬೇಗ ತಿಂಡಿ ತಿಂತೆ Catch. Man. Catch. Inchi bala. ಓಕೆ ಸಂಡೇ ಕಾಣೆ ನಾನು ವೀಡಿಯೋ ಸ್ಟಾರ್ಟ್ ಮಾಡ್ತಿದ್ದೀನಿ ಫ್ಯಾನ್ ಆನ್ ಉಂಡು ಶಬ್ದ ಅಂಡ ಸಾರಿ ಫ್ಯಾನ್ ಇಜ್ಜಂದು ಕೂಲರ್ ಆ್ಯಪಿಜು ನಿಕ್ಕಲಿಗೆ ಗೊತ್ತು ನಮ್ಮ ಊರು ಎಂಚುದೊಂಬುಂಡಂದು ದಾದ ಪಂಡ ಇನಿ ವೆನ್ಸ್ಡೇ 4:45 ಆತನ ಗಂಟೆ ಯಾನಿತ್ತೆ ಪಿದೊಡೊಂದಿಲ್ಲ ಪಿರ ಶಾಪಿಂಗ್ ಯಾನ್ ಪಂತೆ ನಿಕ್ಕಲಿಗೆ ಏಚಲ ಶಾಪಿಂಗ್ ಮಲ್ಫರ್ ಅಂದಿಕ್ಕುಲು ಎನ್ನೋಚಿ ಯಾನ್ ಪಂತೆ ಫ್ಯಾಮಿಲಿ ವೆರಿ ಸೂನ್ ಒಂಜಿ ಫಂಕ್ಷನ್ ಉಂಡು ಅದಕ್ಕೋಸ್ಕರ ಶಾಪಿಂಗ್ ಮಾತ ಆತನ ನನ್ನದಾಲ ಪೆಂಡಿಂಗ್ ಇಜ್ಜಿ ಬ್ಯಾಟ್ ಯಾನು ಚಪ್ಪಲ್ ದೆತ್ತೊಂದುಚ್ಚಿ ನಾನಲ್ಲ ಅದಕ್ಕೋಸ್ಕರ ಫುಟ್ವೇರ್ ಚಪ್ಪಲ್ ಪಂಡ ಫುಟ್ವೇರ್ ದೆತ್ತೊನರೆ ಉಂಡು ಫಂಕ್ಷನ್ಗೆ ಪಾಡ್ರೆ ಬೊಕ್ಕ ಏನ ಐಲೈನರ್ ಆಲ್ಮೋಸ್ಟ್ ಫಿನಿಶ್ ಆತನು ಚೂರೇ ಉಪ್ಪುನು ಏನು ಏಪಲ ಖಾಲಿ ಆಗಿ ಬುಕ್ಕನೇ ಕನಪುನು ನನ್ನ ಫಂಕ್ಷನ್ ತಪ್ಪಕ್ಕೆ ಎಂಕು ಕೈ ಕೊರೋಣ ಕಂಟಿನ್ಯೂಸ್ ಅದು ಅವು ಒಂದು ಅಡೆ ಇಡೆ ಏನು ಪೋರ್ ಉಪ್ಪುನತೆ ಫಂಕ್ಷನ್ ಪನಿ ಬೊಕ್ಕ ಖಾಲಿ ಒಂಜೇ ದಿನಟ್ಟು ಮುಗಿಯು ನಂಚಿನ ಕತೆ ಅತ್ತೆ 3-4 ದಿನ ಕಂಟಿನ್ಯೂಸ್ ಉಪ್ಪುನು ಅಪ್ಪಗ ನನ್ನ ಖಾಲಿ ಆಣು ಅಂದು ತುಲ್ಲರನ್ನ ಬದಲು ಬೇಗ ಈ ಟೆನ್ಷನ್ ಪೋಂದಿಲ್ಲ ಪೇಂಟಿಗೆ ಚಪ್ಪಲ್ ಐಲೈನರ್ ಅವಾಯ್ ಬುಕ್ಕ ಏನ ಮೆಹಂದಿದ ಔಟ್ಫಿಟ್ ಆಲ್ಟ್ರೇಷನ್ ಅವರೇ ಉಂಡು ಅವು ಕೊರರೆ ಉಂಡು ಬೊಕ್ಕದಾದ ಉಂಡು ಕ್ಲಿಪ್ಪು ಪಂಡ ಹೇರ್ ಪಿನ್ ಅತ್ತೆ ಯಾನಿ ಎಪ್ಪ ಏತು ಸಲ ಪೇಂಟಿಗೆ ಪೋತೆ ತರೆಕು ಪಾಡು ನಾವು ಕ್ಲಚರ್ ಕನದಿನೇ ಇಜ್ಜಿ ಅವಿನಿ ಆ ಟೆನಿ ಕಾಸ್ಟ್ ಐಲೈನರ್ಗೆ ಪೋಪೈತೆ ಅವು ಕನರೆ ಉಂಡು ಬೊಕ್ಕ ಬೇತಿದಾದ ಉಂಡು ತೂಕ ಪೇಂಟಿಗೆ ಪೋದು ಏತು ವೀಡಿಯೋ ಮಲ್ಪರೆ ಅಪ್ಪುಂಡು ತೂಕ ಏನು ಮಲ್ಪುಜಿ ಪನ್ಪುನ ಅಂಡಲ್ಲ ಆಯ್ನ ಅದು ಟ್ರೈ ಮನ್ಪೆ ಸತ್ತು ಪಿದ್ದಾಡ್ಗ ಯಾನ್ ಹೊರ್ತಿ ಎತ್ತು ತನೀಶನ್ ಲೆತ್ತೊಂದು ಪೋಂದಿಜಿ ಮಸ್ತ್ ಇರಿಟೇಷನ್ ಪೇಂಟಿಗೆ ಪೋಂಡ ಉಂಡತೆ ಆಯ್ ಪೊಕ್ಕಡೆ ಆಂಡ ಇಲ್ಲ ಪೋಪುನ ಒಂದು ಐವಕ್ಕ ನೆಕ್ಸ್ಟ್ ದಾದ ಅನ್ ಕೇಂದು ಕಿರಿ ಮಲ್ಫೆ ಆಯ್ಕೆ ಕೋಡೆ ಹೊರ ಯಾನು ಕೋಡೆ ಎತ್ತು ಮುರಾಣಿ ಹೊರ ಪೇಂಟಿಗೆ ಪೋಯಿ ಅಪ್ಪಗಲ್ಲ ಎತ್ತುನ್ ಪೋಯ್ಚಿ ಅಪ್ಪಗ ಆಲ್ಮೋಸ್ಟ್ ಮುಗ್ಗೆರೆ ಇತ್ತು ನಿಂಗೆ ಚಪ್ಪಲ್ಲ ದೆತ್ತೊನ್ನರೆ ಇತ್ತು ಬಟ್ ಕತ್ತಲೆ ಆ್ಯಂಡ್ 8:30 ಅವ್ನು ಬರ್ತದೆ ನಾನು ಬುರ್ಚಿ ಬೇಗ ಇಲ್ಲ ಪೋಯನ್ ಪಿದಡೋನ್ ಬತ್ತ ಸೊ ಇನಿ ಅವು ಪೆಂಡಿಂಗ್ ಉಂಡು ಇನಿ ಪೋದು ಪೂರ ಫಿನಿಶ್ ಇನಿ ಕೊಂಜಿ ಪೋಂಡ ಪೇಂಟಿಗೆ ಬೊಕ್ಕ ಏನೋ ಆಲ್ಟ್ರೇಷನ್ ಕೊಡ್ತೀನ ಕನರೆ ಮಾತ್ರ ಪೇಂಟಿಗೆ ಪೂರ ಬೇತೆ ದಾಲೆ ಬಾಕಿ ಇಜ್ಜಿ ಎವ್ರಿಥಿಂಗ್ ಈಸ್ ಡನ್ ಬೊಕ್ಕ ಆತೆ ಬೇಗ ಪಿದಡ್ಗ ಏನು ಪಂಡೈತೆ ತನೀಶನ್ ಮಸ್ತ್ ಇರಿಟೇಷನ್ ಮಲ್ಫೆ ಅಂತ ಅದಕ್ಕೋಸ್ಕರ ಏನು ಮುರಾಣಿಲ ಬುರ್ದು ಪೋತೆ ಇನ್ನಿಲ್ಲ ಲೆತ್ತೊಂದು ಪೋಪೆ ಅಂದ ಎಣ್ಣೆ ಬೊಕ್ಕ ಪಿರ ಆಯ್ನ ಇರಿಟೇಷನ್ ಕಿರಿ ಜೋಕ್ಲಿಗೆ ಇಂಟ್ರೆಸ್ಟ್ ಉಪ್ಪುಜಿ ಶಾಪಿಂಗ್ ಪೂರ ಕಲೆ ಟಯರ್ಡ್ ಆಪುಂಡ ಅಂಚಿಂಚಿ ಬಲ್ಪುನಾಗ ಅದಕ್ಕೋಸ್ಕರ ಇಲ್ಲಡೆ ಕುಲ್ಲು ಪಂಡೆ ನಾನು ಪಿದಾಡ್ದೆ ಏನು ಹೊರ್ತೆ ಪೋಂದಿಜ್ಜಿ ನನ್ನ ಹಸ್ಬೆಂಡ್ ಕಸಿನ್ಸ್ ಉಲ್ಲೇರು ಅಕ್ಕಲ್ನಲ್ಲ ಕೆಲವೊಂಜಿ ಬೇಲೆ ಮಾತ್ರ ಉಂಟು ಸೊ ಅಕ್ಕಲ್ ನೋಟು ಯಾನ್ಲ ಪೋಂದಲ್ಲೇ ಬೇಗ ಪೋಯಿ ಓಕೆ ಬೇಗ ಪೋಯಿ ಒಡೆ ನಿಕ್ಕಲ್ ಬರ್ಪರ ಇಜ್ಜತ ಕ್ಲಿಪ್ ಏಪಲ ಏನು ಪಿದಾಡ್ನಾಗ ಆ ಕಾಟುಡು ಬೆಡ್ಶೀಟ್ ಅವು ಪುಂಟು ಪೂರ ಒಪ್ಪುನಿ ಅನ್ನೊಂದು ಪೂರ ಬೊಕ್ಕ ಪೋನಾಗ ಇಂಚನೆ ಬಿಡ್ದು ಪೋಪುಜಿ ಅವು ಕುಂಟುಲೇನು ಟವಲ್ ನಲ್ಪನ ಉಂಗರೆ ಪಾಡುವೆ ಅವು ಕುಂಟು ಯಾನ್ ನೀರು ಬತ್ತು ಪಾಡ್ಗ ಅಂದ್ರೆ ಬೊಕ್ಕ ಪಿರದಾದ ಪಾಡ್ದು ಒಂದು ಪಿದ ಇದು ಔಟ್ಫಿಟ್ಟೆ ಪಾಡ್ದು ರೆಡಿ ಆಯ್ ಅವಿತ್ತೆ ಪೂರ ಕಬಟ್ಟು ಹಿಡ್ದು ಓಡು ಟವಲ್ನ ಮುಳ್ಳುಂಗರೆ ಪಾಡ್ದು ಐತೆ ಜಾಗಡ್ ದೀದೆ ಪೋಪು ನಿಕಲೆ ಗೊತ್ತು ಮತ್ತೆ ಬನ್ನಾಗ ಬೆಡ್ ಇಡೀ ಕುಂಟು ಅವು ಪೂರ ಏನು ತೂವರೆ ಇಷ್ಟ ಅಪ್ಪುಜಿ ಸೊ ಲೆಟ್ಸ್ ಗೋ ಪೇಂಟೆಡ್ ಏತ್ ವೀಡಿಯೋ ಮಲ್ಪರೆ ಆಪುಂಡು ತೂಪೆ ಆ್ಯಂಡ್ ಪನ್ಪುನ್ ಮಾತ್ರ ವೀಡಿಯೋ ಮಲ್ಪುನ ಹೆಚ್ಚಿ ಬಟ್ ತೂಪೆ
ಶಾಪಿಂಗ್ಗೆ ಆಯ್ಜಿ ದಾಯಪಂಡ 5 ಗಂಟೆಗೆ ಪೋಯ್ನಿ ಪಿರ ಇಲ್ಲಕ್ ಬಂದಾಗ 6 o'clock ಆದಿತ್ತು ದಾಯಪಂಡ ಇಟ್ ವಾಸ್ ಎನ್ ಎಮರ್ಜೆನ್ಸಿ ಕಾಲ್ ಇತ್ತೆ ಎಲೆಕ್ಷನ್ ಟೈಮ್ ಮತ್ತೆ ಅನ್ಶಾದಕುಲ್ ಬತ್ತಿತ್ತೇರು ಗ್ರೂಪ್ ಡಿಸ್ಕಷನ್ ಅಂದೇನಲ್ಲೇ ಅವ ಆಯ್ ಬೊಕ್ಕ ಆಕುಲ್ ಇಲ್ಲಕ್ ಪೋಯ್ಯರು ನೆಕ್ಸ್ಟ್ ಯಾನ್ ಬತ್ತೀನಿ ಇಡೆಗ್ ಪೇಸ್ಟ್ರೀಸ್ ತಿನ್ಕಾಂದ್ ಮಸ್ತ್ ಫೀಲ್ ಆವೊಂದಿತ್ತು ನಾಯಿಗೋಸ್ಕರ ಇಡೆ ಬತ್ತಿದ್ದು ಒಂಜಿ ಪೇಸ್ಟ್ರಿ ತಿಂಡೆ ಆಲ್ವೇಸ್ ಮೈ ಫೇವ್ರೇಟ್ ಫ್ಲೇವರ್ ಪಂಡ ಚಾಕ್ಲೇಟೇ ಒಂದೇನು ತಿಂದು ಬೊಕ್ಕ ಇಲ್ಲಕ್ ಪೋಯೆ ತುಲೆ ಏತು ಬೆಗ್ಗಾರ್ದೆ ತೂಲೆ ಮೇರೆ ಇಂದೆ ನಮ್ಮ ಇಂದೆ ಪತ್ತಾಯಿನಿ ಯಾನ್ ಪತ್ತಾಯ್ಚಿ ಓ ಪ್ಲೀಸ್ ಬೊಕ್ಕಡ ಟೈಟ್ ಪತ್ತಾದೆ ತೂಕ ಹೆಂಗ್ ಬೇಡ ನಂದಿ ಜಾರೆ ಪಣ್ಣಿ ದದಾಂಡಲ ಅಂಡ ಇಜ್ಜತ ಐಟ್ ಆತದಲ್ಲ ಗಮ್ಮಿಚ್ಚಿ ತುಲೇತು ಬೆಗ್ಗರ್ದೆ ಅರ್ಧ ಸಾಕಾಪುನೇ ನೇಟ್ ಬೆಗ್ಗರ್ದು ಸಾಕಾಪುಂಡು ಓಲ ಪೇಂಟೆಗ್ ಪೋಂಡ ಅಪ್ಪಣ ಇಂಚ ನಡತುಂಡ ದಾಲ ಬೇಲೆ ಮಂತುಂಡ ಸಾಕಾಪುಂಡ ಬೆಗ್ಗರ್ದೆ ಸಾಕಾಪುಂಡ ದಾದಪ್ಪ ಮೆರೇನಿಯನ್ ದೆರ್ತದ ಐಕ್ಯ ರೀತ ಐಟ್ವೇರು ದೆರ್ತಿನಕುಲು ಇಂಚ ಪೋಪೇರು ದೆರ್ತಿನಕುಲು ಎನ್ನ ಪೋಯ್ನ ಬೇಲೆ ದಾಲ ಆಯ್ಜಿ 6:30 ದೊಲೆ ಬರೋಡ ಆಂಡ ನಮಕ್ ಸಡನ್ ಅದೊಂಜಿ ಕಾರ್ಯಕ್ರಮ ಗೊತ್ತಾಣತೆ ನಿಕಲೆಗ್ ಅಂಚ ಐಗೋಸ್ಕರ ಅಂದ್ ಬತ್ತೀನಿ ಐಗೋಸ್ಕರ ಅಂದ್ ಎಂಕುಲ್ ಬತ್ತೀನಿ ಪೋಯ್ನ ಬೇಲೆ ಒಂಜಿಲ ಆಯ್ಜಿ ಜಸ್ಟ್ ಆಲ್ಟ್ರೇಷನ್ ದ ಬೇಲೆ ಮಾತ್ರ ಆಯ್ನಿ ಕೈ ಬುಡತ್ತ ಆಲ್ಟ್ರೇಷನ್ ದ ಬೇಲೆ ಮಾತ್ರ ಆಯ್ನಿ ಒಂಜಿ ಟೇಲರ್ ನಡೆ ಪೋಂಡ ಅಂಚನೆ ಐತೆ ಅಲ್ಪ ಬೇತೆ ಕಸ್ಟಮರ್ಸ್ ಉಪ್ಪೇರು ಬೊಕ್ಕ ಒಂಜಿದೆ ತೊನ್ನರೆ ಆಲ್ಟ್ರೇಷನ್ ಕೊರರೆ ಎಪ್ಪುಂಡು ಅವು ಪೂರ ಪಾತೆದ್ದು ಡಿಸ್ಕಷನ್ ಆನಾಗ ಅವಲೇ 45 minutes ಆಂಡು ಬೊಕ್ಕ ಸೀದಾ ರಿಕ್ಷಾ ಬರ್ತೊಂದು ಕೆಲವರ 1 minute ದ ಬೇಲೆ ಮೊಕ್ಕಲು 5 hours 1 hour ಇಮೆ ಒಂಜಿ ಟೇಲರ್ ಶಾಪ್ ಬತ್ತುಂಡ ಇಮೆ ಪನ್ಪೆ 2 ಗಂಟೆ ಎಂಕಲ್ಲ ಮುಖ್ಯರನೆ ಎಜ್ಜಿಗೆ ಬೇತೆ ಕಸ್ಟಮರ್ಸ್ ಉಪ್ಪುಜೆರ ಅಂಚ ಫುಟ್ವೇರ್ ದ ಬೇಲೆ ಆಯ್ಚಿ ಚಪ್ಪಲ್ ಅಂತ ಪನ್ಪೆ ಫುಟ್ವೇರ್ ಓಕೆ ಚಪ್ಪಲ್ ಪಂಡ ಎಕ್ಸಾಕ್ಟ್ಲಿ ಚಪ್ಪಲ್ ಅತ್ತು ಒಂಜಿ ಸ್ಯಾಂಡಲ್ ಓಕೆ ದಾದ ಪಂಡ ಎಂಕ್ ಮರಂತ ಪೋಪುಂಡು ತನೀಶ್ ಇರಿಟೇಷನ್ ಮನ್ಪುಚೆಂಕ್ ಚೋಜೋಡು ಅಂಚ ಓ ಬೆಲ್ಲೆಲ್ಲ ಆಯ್ಜಿ ಎನ್ನ ಚಪ್ಪಲ್ಗೆ ಒಂದು ಐ ಮೀನ್ ಸ್ಯಾಂಡಲ್ಗೆ ಒಂದು ಏಪ ಪಿದೊಂಡಲ ಉಂಡತೆ ಒಂದು ಸೆಕೆಂಡ್ ಟೈಮ್ ಪಿದೊಡೋದು ನಾನು ಫಸ್ಟ್ ಟೈಮ್ಲ ಆಯ್ಜಿ ಸೆಕೆಂಡ್ ಟೈಮ್ಲ ಆಯ್ಜಿ ಎನ್ನ ಪ್ರಕಾರ ಥರ್ಡ್ ಟೈಮ್ಲ ಆಪುಜಿ ದಾಯಪಣ್ಣ ಇಂಕೆ ಏಪ 2 ಸಲ ಆಯ್ಜಿನ ಮೂಜಿನೇ ಸಲ ಆಪುಜಿ ನಾನು 4th ಟೈಮ್ ಈ ವಿಷಯದ ಆಪುಂಡು ಎನ್ನ ಕೆಬಿ ಒಟ್ಟೆ ಆಪುಂಡು ಪಾತೆ ರುಚಿ ಅಂಚ ಕತೆ ಯಾನಿಕಳ್ಳ ಪೋನಾಗ ಸ್ಟೈಲ್ ಇಡ್ ಪಂತಿನತ್ತ ದಾದ ಪಂಡ ಎಂದ ದಾದ ಪಂತಿನ ಗೊತ್ತುನ ಯಾನ್ ನನ್ನ ಆಲ್ಟ್ರೇಷನ್ ಪಿಕ್ ಮಲ್ಪರೆ ಖಾಲಿ ಅವೇನು ಕನ್ನರೆ ಮಾತ್ರ ಏನು ಪೇಂಟಿಗೆ ಪೋಪುನ ಎನ್ನ ಪೂರ ಕೆಲಸಲಾಂಡು ಅಂದು ಎನ್ನಿನಿ ಅಬ್ಬಾ ಹೆಂಗೆ ಕೈ ಬಚ್ಚುಂಡು ಅಂದು ಎನ್ನಿನಿ ಬಟ್ ಎನ್ನ ಪೇಂಟಿಡೆ ಫುಲ್ಲು ಒಂದು ದೇವೆ ಬ್ಲೆಸ್ ಮಲ್ತಿಲೆಕ್ಕ ಪಿರ ನಾನು ಆಲ್ಟ್ರೇಷನ್ ಗೋರ ಪೋಡು ಪಿರ ಅವರ ಎನ್ನ ಐಲೈನರ್ ಅವಂದು ಕ್ಲಿಪ್ ಬೊಕ್ಕ ಅವೇ ಐಲೈನರು ಕ್ಲಿಪ್ಪು ಬೊಕ್ಕ ಕಾರ್ಗೊಂಜಿ ಶೋಕುದ ಒಂಜಿ ದೆತೊನರೆ ಉಂಡು ಶೋಕುದ ದೆತೊನರೆ ಏನು ಪೋಪುನು ఒక ನಾರ್ಮಲೇ ತಿಕ್ಕುಂಡು ಎನ್ನ ಇಮ್ಯಾಜಿನೇಷನ್ ದ ಲೆಕ್ಕ ಏಪಲ ತಿಕ್ಕುಜಿ ಎನ್ನ ಇಮ್ಯಾಜಿನೇಷನ್ ಅಕಲೆಗೆ ಎಕ್ಸ್ಪ್ಲೇನ್ ಮಲ್ಪರೆಲ್ಲ ಆಪುಜಿ ಅಕಲ್ ಅಂಗಡಿ ಡುಪ್ಪುಲ್ಲ ಇಜ್ಜಿ ಯಾನೇ ಒಂಜಿ ಮಲ್ಪೋಡ ಅವು ಡಿಸೈನ್ ಮಂತದು ಪೂರ ಅಂಚಕ್ಕ ನೋಡು ಎನ್ನಡ ಉಂಡು ಬಟ್ ಅವು ದೆತೊಂಡು 2 years ದುಂಬು ದೆತೊಂದಿನ ತುಲೆ ನನ್ನಲ ದೀತೆಯಾನ ಅವು ಒಂಚೂರ್ದ ಅದನ್ನು ಬೋರಾಣಿಂಗ್ 2 years ಹೊಡ್ದು ಚಪ್ಪ ಹೊಡ್ದು ಪಾಡ್ದು ಬೇತಿದಲ್ಲ ಇಜ್ಜಿ ಅಂಚ ಇತ್ತೆ ಈ ಫಂಕ್ಷನ್ಗೆ ಒಂಜಿ ಫಂಕ್ಷನ್ ಅನ್ನು ಬಂದಾಗ ಒಂಜಿ ದೆತೊನ್ನ ಒಂಜಿ ಅದ ಗೌಜಿ ಇಂಟ್ರೆಸ್ಟ್ ಉಪ್ಪುಣತೆ ಅಂಚ ದೆತೊಂದು ಬಿಡೋಡು ಅದಕ್ಕೆ ಬೊಕ್ಕದ ಅಲೈಜಿ ಯು ನೋ ಹೂ ಇಸ್ ಹಿಸ್ ಮೈ ಟೆಡ್ಡಿ ಇಂಬೆ ಇಜ್ಜಿನ ಯಾನ್ ಜೆಪ್ಪುನೇ ಇಜ್ಜಿ ಅಥವಾಲೆ ಡ್ಯಾಡ ರಾತ್ರಿ 1 ಮಿನಿ ತಿಕ್ಕಣದಾದ ಮಲ್ಫೇರು ಒಯ್ತು ದಕ್ಕುವೇರು ಅವೇನು ಒಯ್ತು ದಕ್ಕೆ ಅರೆಗು ಮಿನಿ ತಿಕ್ಕೊಂಡು ಅವು ಸೀದಾ ನೆಲ ಟುಪ್ಪುಣು ಹೆಂಗೆ ಮಿನಿ ಎಚ್ಚರ್ಗೆ ಆ್ಯಂಡ್ ಬುಡ್ ಪೂಜೆ ಅವೇನು ಬಟ್ ಕೆಲವರು ಒಂಚೂರು ಮಿಸ್ ಆದ ಅಂಚಿಂಚಿ ಪೋಪುಣುಂದು ಅಪ್ಪಾಗ ಎನ್ನ ಆಟ್ನಾಗ ಒಂದು ಪೂಜಿ ಕಾಣೆ ತೂನಾಗ ನೆಲ ಟುಪ್ಪು ನಾವು ಏನ ಬೇಲೆ ಪಂಡ 6ನೇ ಬೇಲೆ ಇವಾಗ ತಿಕ್ಕೊಂಡ ಏಪಯ್ಯ ಗೊತ್ತಿಚ್ಚಿ ಅಲ್ಲ ಬೊಕ್ಕ ಸ್ಟೈಲ್ ಇಡ್ ಪನ್ಪೆ ಎಂಕು ತಿಕ್ಕುಂಡ ಯಾನಿರೆಗ್ ದೀಪೆ ಮಮ್ಮ ಅನ್ ಪಂದೆ ಏನ ಬರೀ ಇಂಬೆ ದಕ್ಕ ಎಂಕ್ ಕಂತು ಕೊರ್ಪೆ ನಿದ್ರೆ ಅವು ಅಂದ್ ನಿಕು ಲೋಕನೆ ಉಪ್ಪುಜಿ ತನೀಶ್ನ ಒಂಜಿ ಇನ್ಸಿಡೆಂಟ್ ಪನ್ಪೆ ತನೀಶ್ ಕನಟು ಪಾತೆರ್ವೆ ಅವೇ ಮುರಾಣಿ ಕನಸಿಡ್ ಲಕ್ಕದು ಮೆಲ್ಲ ಬತ್ತದ ಆಯ್ನ ಡ್ಯಾಡನಕ್ಕೆ ಬಿಟ್ಟು ದಾದ ನಾವು ಸೀಕ್ರೆಟ್ ಪನೊಂದಿತ್ತೆ ಅವು ದಾದಂದಿರ್ಬೇರೆಗ್ಲ ಅರ್ಥ ಒಂದಿಜ್ಜಿ ಡೋಂಟ್ ಟೆಲ್ ಒಂಜಿ ಕೇನಡು ಏರೆಡ ಪನೊಂದಿತ್ತೇನ ಬೊಕ ಡೋಂಟ್ ಟೆಲ್ ಪಂಡದು ಇಂಚ ದಾದನ ಪೂರ ಮೆಲ್ಲ ಹಸ್ಕಿ ವಾಯ್ಸ್ ಇಡ್ ಪಂಡೆ ಯಾರನಕ್ಕೆ ಬಿಟ್ಟು 4 ಸಲ ಪಂಡೆ 4 ಸಲ ನಮಕ್ ಅರ್ಧ ಜಿಮ್ಮೆ ದಾದ ಪತ್ತೆ
ಕಾಂಡೇಡಿ ಎನ್ನ ರಾತ್ರಿ ಡಿಡಿ ಪುರಿ ಎನ್ನ ಮಂಡೇಡಿ ದಾದಪ್ಪನ ಒಂದಿತ್ತೆ ಕಾಣೆ ಲಕ್ಕದು ನಿದ್ರೆ ಲಕ್ಕದು ಇಮೇನು ನಿದ್ರೆ ಹಿಡಿತ್ತೆ ಅಪ್ಪಣ ಇಂಚಾಯ್ ಕಾಟಡ್ದು ಲಕ್ಕದ ಬರ್ತದು ಪಿರೋ ಸೋಫಾಡ್ ಒಂಚೂರು ಜೆಪ್ಪೆ ಅಪ್ಪಗ ಕೇಳಿ ತನಿಷ್ ಈ ರಾತ್ರಿ ದಾದನ ಒಂಚು ಸೀಕ್ರೆಟ್ ಕೊಂಡ ಗುಟ್ಟು ಪಂಡ ಡ್ಯಾಡನಕ್ಕೆ ಬಿಟ್ಟು ದಾದ ಬಾಲೆ ಅವು ಒಂದು ಏನೊಂದಿತ್ತೆ ಗಡಿ ಗಡಿ ಹೇ ಆಗ ನೆನಪಿಜ್ಜಿ ಹೇ ಆಗ ಚೂರ ನೆನಪಿಜ್ಜಿ ಎಂಚಿನ ಕನ ಕಟ್ಟುವ ಇಂಗ್ಲಿಷ್ ಕನ ಕಟ್ಟುವೆ ಹೊರ ತುಳುಟು ಕನ ಕಟ್ಟುವೆ ಏಪನ ಹೊರ ಒಂಜಿ ಟೈಮ್ ಹಿಂದಿಡು ಕನ ಕಟ್ಟದಿತ್ತೆ ಹಿಂದಿಡು ಎರಡು ಪಾತೆ ಹೇಳಿಲ್ಲ ನಿನ್ನ ಹಿಂದಿಡು ಅಯ್ಯೋ ಹಿಂದಿಡು ಹೊರ ಮಾತ್ರ ಪಾತಿರ್ದೀನಿ ಸತ್ಯ ಬಟ್ ಇಂಗ್ಲೀಷ್ ಡೋರ ತುಳುಟೋರ ಏಮೇನ ಕನ ಎರಡ ಪಾತಿರ್ವಿ ನಾ ದೇವರಿಗೆ ಗೊತ್ತು ಮುರಾಣಿ ಪಂತಿನ ಗುಟ್ಟು ದಾದನ ಹೆಂಗ್ ಗೊತ್ತು ಜಿ ಒಂಜಿ ಸಲ ಯಾಲ ಮೇಲೆ ಆಯ್ಡ ಪಾತಿರೊಂದಿತ್ತ ಆಯ್ನ ಡ್ರೀಮ್ ವರ್ಲ್ಡ್ಗೆ ನಮ್ಮಲ ಪೋಕ ಇಮೆ ದಾದ ಡ್ರೀಮ್ ಪಡೆ ದಾದ ಕನ ಕಟ್ಟೊಂದುಲ್ಲೆ ತೂಕ ಅಂದ ಬಾಲೆ ದಾದನ ಕೇಂದ ಯಾಲ ಡ್ಯಾಡೆಲ್ಲ ಸೇರ್ದು ನೀನಡ ಎಕ್ಸ್ಪ್ಲೇನ್ ಮಲ್ತಾ ಹೆಂಕಲೆಗೆ ಒಂದು ಚೂರು ಒಟ್ಟು ಆಯ್ ಗೊಬ್ಬೊಂದಿತ್ತೆ ಅಂದರ್ತಾಂಡು ಏನು ಉಂಟುಲ ಈ ಲಕ್ಕದುಪ್ಪುನಾಗ ಗೊಬ್ಬುನ ಯಾವಂದೆ ಕನಟಲ ಗೊಬ್ಬು ಸೀರಿಯಸ್ ತನೇಶ್ ಕೆಲವು ತೆಂಗು ನೆನಪುಂಡು ಕ್ರಿಕೆಟ್ ಗೊಬ್ಬುನ ಕನಟ್ ಬೊಕದಾದ ಗೊಬ್ಬ ಕ್ರಿಕೆಟ್ ಗೊಬ್ಬುದ 6 ಹಾಕಿನಿ ನಾನು ತನಿಷ್ ಮುಂದೆತ್ತ ಕಲರ್ ತುಲೆಗೆ ಇವು ಕೊಂಚ ಕತ್ತಲೆ ಕೊನತದು ಉಂತಾಂಡಲ ಇನ್ನ ಒಂದು ಕಲರ್ ತೋಜುಂಡು ನಮಕ್ ತನಿಷ್ ಉಳ್ಳೆ ಅವಳು ಫೈಂಡ್ ಯಾನ್ ಕಪ್ಪಿತ್ತದುಂಡ ರಾತ್ರಿ ಅನ್ಕೊನತ್ತಲು ಒಂದು ಬ್ಲೂ ಆತ ಅಪ್ಪಗ ಒಂದು ಭೂತ ಬಾಲ್ಪು ಓ ತೆಲ್ಕೆ ಬತ್ತುಚಿ ಈ ರೆಪ್ಪಲ್ ತೆಲ್ಕೆ ಬತ್ತುಚಿ ನಿನ್ನ ಜೋಕೆ ಆಯ್ತಿಂದ ಇನ್ನ ಬೆಗರೇನ ಬಾಯ್ದೊಲೆ ಈ ರೀತಿ ಅವರ ರೋಸ್ಟ್ ತನಿಷ್ ಮುರಾಣಿಡ್ದಿಂಚಿ ಮಸ್ತ್ ಡೈಲಾಗ್ ಮಲ್ತೊಂದು ಪನೊಂದುಲ್ಲೆ ಐಕು ಕರೆಕ್ಟ್ ಅದೆನ್ನ ಡೈಲಾಗ್ಲ ರೆಡಿ ಅದು ಪುನೈಕ ಏನಡಕ್ಕೇನು ನಮ್ಮ ಇರು ಭಾರಿ ಶೋಕ್ ರೋಸ್ಟ್ ಮಲ್ಪರತ್ತೆ ಎಂಚ ಕಲ್ತಾರಿರು ಅಂತ ಕೇಳೊಂದಿಲ್ಲ ನಾನು ನಮ್ಮ ಐಟು ಪೂರ ಪ್ರೋ ಬ್ರೋ ಓ ಪ್ಲೀಸ್ ಓಕೆ ಓಕೆ ಯಾನ್ ತುಳಿಗೆ ಫ್ಯಾನ್ ಪಾಡ್ದಲ ದಾಲ ಪ್ರೇಜನ ಇಚ್ಚಿ ಅವ್ ಜಸ್ಟ್ ತಿರ್ಗೊಂದುಂಡಾತೆ ಓರಾ ನೆಟ್ ವಾಟ್ಸ್ಆಪ್ ಬ್ರೋ ಅಂದುಂಡು ಗೈ ಪಂಡ ಆನ್ ಪ್ರೋ ಆನ್ ಬ್ರೋ ಅಂದು ಹಿಟ್ ಆಯ್ತು ಫುಲ್ ಫ್ಲಾಪ್ ಆಡ್ ಇನಿ ಎಂಕ್ ಆಕ್ಚುಲಿ ಬೆಗರ್ನ ಒಂದಿಟ್ಟು ಶೆಕೆ ಆಪುನ ಒಂದಿಟ್ಟು ತನಿಷ್ ಬುಡತ್ತ ಅಂತಲೇ ಅಂತಾಗ ಬುಡು ಬರ್ಚಿನ ಕುಜಲ್ ಮುಟ್ಟೋಚಿ ನೋ ತನಿಷ್ ಆದೆಡ್ಡೆ ಬಾರ್ಜೆಲ್ಲ ಬೊರ್ಚಪ್ಪ ಬೊರ್ಚಿ ಅಂಕುಲೆನ ಕುಜಲ್ ಕೂಡ ಬೊರ್ಚಿ ನಾನೊಂದು ಎಂತಿನೋಡ ಉಪ್ಪಡ್ಕು ತನಿಷ್ ಓಕೆ ಇನಿ ಮಸ್ತ್ ಪಾತೇರಿ ತೋಜೋಡಿಯಾನು ಮೇಜಿ ಯಾನ್ ಏಪ ವ್ಲಾಗ್ ಸ್ಟಾರ್ಟ್ ಮಲ್ತೀನಿ ಗೊತ್ತಿನ ಸಂಡೇ ಸ್ಟಾರ್ಟ್ ಮಲ್ತದಿನ ವ್ಲಾಗ್ ಸಂಡೇ ಕೋಡೆತ್ ಮುರಾಣಿ ಒಟ್ರಶಿಪನೊಚ್ಚಿ ಸಂಡೇ ಮಂಡೇ ಟ್ಯೂಸ್ಡೇ ವೆನ್ಸ್ಡೇ 4th ಡೇಗೆ ಎಂಗ್ ಡೌನ್ ಉಂಡು ಫೈನಲಿ ಕತ್ತಲೆ ಅನ್ನಗ ಆ್ಯಕ್ಚುಲಿ ಬೇಲೆ ಉಂಡೆಂಕ್ ಅರಿ ಕಡಿಮೆ ಉಂಡ ಜಾಸ್ತಿ ಉಂಡ ತೋಡು ಜಾಸ್ತಿ ಇತ್ತಿನ ಖುಷಿ ಆಪುನು ಖಾಲಿ ಸಾರ್ ಬೆಚ್ಚ ಮಲ್ಪೊಲಿ ಕಡಿಮೆ ಅಂಡ ಬುಡಿಯ ಗೋಷ್ಟದ ಲೆಕ್ಕ ತೋಜುವೆ ಗೋ ಬ್ಯಾಕ್ ದಾದ ಪಂಡೆ ಜಾಸ್ತಿ ಇತ್ತುನ ಖುಷಿ ಆಪುನು ಖಾಲಿ ಸಾರ್ ಬೆಚ್ಚ ಮನ್ಪೊಲಿ ಕಡಿಮೆ ಇತ್ತುನ ಪಿರಾರಿ ಪಾಡುಡು ಅವನು ಪಾವುಡು ಅವೇನು ಬಗ್ಗಾವುಡು ಇದು ಮಾತ ಬೇಲೆ ಉಂಡು ಸದ್ಯಗೆ ಇನ್ನಿತ ವಿಡಿಯೋ ಮುಗ್ಯಾವ್ಯಾನು ಇತ್ತೆ ಪಾತೆರೊಂದು ಎತ್ತುಂಡ ಏನಾಡ್ದು ಹೆಚ್ಚ ಇಮೇನ ನೂದು ಪೋಖ್ರಿಲು ಬುಡು ತನಿಷ್ಟು ನಾನು ಇಂಚನೆ ಎಂಕ್ ಇಂಚ ಮಂತೊಂದು ಪೆನ್ ಆಯಾ ಚುಚ್ಚೊಂಪಯ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್ ಪಿರತಿಕ್ಕು ಆಯ್ನಾತು ಬೇಗ ಬುಕ್ ತಾಯಿನ ವಿಡಿಯೋ ಯಾನ್ ಮಾತ್ರ ಮೇನ್ ಡೈಲಾಗ್ ಯಾನ್ ಮಾತ್ರ ತಿಕ್ಕು ಲೈಕ್ ಬುರ್ಚಿ ಶೇರ್ ಸಬ್ಸ್ಕ್ರೈಬ್ ಬೇತೆ ದಾದಣ್ಣಲ ಸ್ಪೆಷಲ್ ಅದ್ಪನ ಅಕುಲ್ ರಪಕ್ಕ ಆ ವಿಡಿಯೋನ ಶೇರ್ ಮಲ್ತು ಬಿಡೋಡ ಅಂಚ ದಾದಣ್ಣಲ ಇಂಪ್ರೆಸ್ಸಿಂಗ್ ಒಂಜಿ ಥರ ವಾವ್ ಎಸ್ ಶೇರ್ ಮಲ್ಪೊಡು ಒಂದು ಫೀಲ್ ಆವಡು ಅಂಚ ದಾದಣ್ಣಲ ಪನ್ 1 minute ಕೊರ್ಲೆ ಅನು 1 minute ಓ ಅಕುಲ್ ಇರ್ಲಕ್ ಆಪು ಜೇರ್ ಸ್ಕಿಪ್ ಮಲ್ತಿದ್ದು ಪಿರಪೋರೆ ಎಂಕು ಗೊತ್ತುಂಡು ನಿಕ್ಲೆ ಶೇರ್ ಮಾಡ್ಕೊಳ್ಳಿ ದಯ ಪಂಡ ನಮಕೊಂಚೂರು ಹೆಲ್ಪ್ ಆಪು ಓ ರಿಯಲಿ ಬೊಕ್ಕ ಬೇತೆ ಸ್ಪೆಷಲ್ ಡೈಲಾಗ್ लोड हो रहा है एक मिनट भी नहीं 10 सेकंड ಗೋಸ್ತ ಲೆಕ್ಕ ತೋಚೊಂದುಲ್ಲೆ ಪಿರಪ್ಪು ನಾರ್ಮಲ್ ತೋಚರಿ ಬಿಡೆ ನಾನು ಓ ವಾವ್ ಓಕೆ ಅದೇ ಪ್ಲೀಸ್ ವಿಡಿಯೋನು ಶೇರ್ ಮಲ್ಪಲೆ ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ शेयर सब्सक्राइब कल मिलेंगे बाय बाय टाटा सी ಅಕುಲು ಇಯರ್ಫೋನ್ ದಿದಿತ್ತೆಡ ನಿನ್ನ ವಾಯ್ಸ್ ಗ ಇಯರ್ಫೋನ್ ಹೋಯ್ತು ದಕ್ಕೆರಿ ಪ್ಲೀಸ್ ಡೋಂಟ್ ಶೌಟ್ ಥ್ಯಾಂಕ್ ಯು ಸೋ ಮಚ್ so much for watching bye like share subscribe